ಹಾಯ್ ಹಲೋ ನಮಸ್ಕಾರ. ಇನಿ ನಮ್ಮ ಸಾಗರ್ ಫ್ಯಾಷನ್ B.croad ಡ್ರೆಸ್ ಶಾಪ್ಗೆ ಬೈದ ತೂಕ ಉಲೈಪೋದು ಅಲ್ಪದ ಡ್ರೆಸ್ ಮಾತ ಎಂಚ ಪುಣುಂದಿ ಅನಿನಿ ಕಂಪ್ಲೀಟ್ ಆದ ನಿಕ್ಲಿಕ್ಕೆ ತೋಜಾವೆ. ಸ್ಟೇ ಟ್ಯೂನ್. ಹಾಯ್ ಹಲೋ ನಮಸ್ಕಾರ. ತೂಪುನಂಚಿನ ಮಾತ ಎನ್ನ ಮೋಕ್ಯದ ಪಿನ್ನರೆಗ್ಲ ಎನ್ನ ನಮಸ್ಕಾರ. ಇನಿ ನಮ್ಮ ಸಾಗರ್ ಫ್ಯಾಷನ್ಗ ಬೈದ ಸಾಗರ್ ಫ್ಯಾಷನ್ದು ಲೊಕೇಟ್ ಆತಿನಿ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಕೈತಲೆ ತೂವಲಿ ಫಸ್ಟ್ ಫ್ಲೋರ್ಡು ವಸುದೇವ ಪ್ಲಾಜಾ ನಿಕ್ಲಿಗೆ ಅಲ್ಪ ತೋಜುಂಡತೆ ಸಾಗರ್ ಫ್ಯಾಷನ್. ಇದು ನಮ್ಮ ಉಲೈಬೋದು ತೂಕ ಎಂಚಿನ ಟೈಪ್ದ ಡ್ರೆಸ್ಸಸ್ ಉಂಡು ನೀನಿ ಕಂಪ್ಲೀಟ್ ಆದ ವೀಡಿಯೋಡು ಇನಿ ನಿಕ್ಲಿಗೆ ಅನ್ನು ತೋಜಾವೆ. ಫಸ್ಟ್ ಇಂಪ್ರೆಷನ್ ಈಸ್ ದ ಬೆಸ್ಟ್ ಇಂಪ್ರೆಷನ್ ಅಂತ ಪನೊಲಿ. ಸ್ಟಾರ್ಟಿಂಗ್ ಇಂಕ ಬನ್ನಗನೆ ಇದು ಮಸ್ತ್ ಲೈಕ್ ಆಂಡ್ ಗ್ರೀನ್ ಕಲರ್ದ ಗೌನ್ ಆ್ಯಂಡ್ ಸಾರಿ ತುಲೇನ್ ರೆಡ್ ಕಲರ್ ಸಾರಿ ಮಸ್ತ್ ಮಸ್ತ್ ಕ್ಯೂಟ್ ಉಂಡು. ಇದು ನಮ್ಮ ರಿಸೆಪ್ಷನ್ಗೆ ಪಾಡ್ನಾಗ ಮತ್ತು ಪಾಡು ನಂಚಿನ ಡ್ರೆಸ್ಸಸ್ ಮುಲ್ಪ ಉಂಡು. ಅನ್ನೊಕ ಗೌನ್ ನಿಕಲ್ ತೂವಲಿ ಮೈ ಗಾಡ್ ಒಂಜಿ ಒಂಜಿ ಮಸ್ತ್ ಬ್ಯೂಟಿಫುಲ್ ಆದ ಉಂಡು. ಪೊಕ್ಕ ಅಲ್ಪ ನಿಕ್ಲೆಗ್ ಎಂಚಿನ ಟೈಪ್ದ ಶಾಲ್ ಬೋಡು ಮಾತುಂಡು. ಜೋಕ್ಲೆನ ವೇರ್ಸ್ಲ ಉಂಡು ಎಲ್ಲೆಲ್ಲಿ ಕಿನಿ ಕಿನಿ ಜೋಕ್ಲೆನ ಗೌನ್ ಮಾತ ಉಂಡತ್ತೆ ಪಿಟ್ಟಿ ಪಿಟ್ಟಿ ಆದ ಕ್ಯೂಟ್. ಈಗ ಮಸ್ತ್ ಲೈಕ್ ಆನಿ ಕುರ್ತಾ ಟಾಪ್ ದ ಪಂಡ ಒಂಜಿ ಮಸ್ತ್ ಕ್ಯೂಟ್ ಆದ ಮಸ್ತ್ ಶೋಕುಲ ತೋಜೊಂದಿ. ನನೊಂಜಿದಾದ ಕನ್ಫ್ಯೂಷನ್ ಪಂಡ ಇಂಕ ಓವು ದೆತ್ತ ನೋಡು ಓವು ಬುಡ್ಪುನ ಒಂದು ಆವೊಂದಿತ್ತಂಡು ಫ್ರಾಕ್ಲ ಅಂಚೆನೆ ಓವು ಟೈಪ್ದು ದೆತ್ತ ನೋಡು ಪಂಡ ಒಂಜಿ ಮಸ್ತ್ ಎಡ್ಡೆ ಇತ್ತನೆ ಇಂಕ ಚಾಯ್ಸ್ ಮನ್ಪೇನೆ ಇಂಕ ಕನ್ಫ್ಯೂಷನ್ ಆವೊಂದಿತ್ತಂಡು. ಅಲ್ಪೊಂಜಿ ಅರ್ಧ ಗಂಟೆ ಅಂದೆತ್ತೊಂದೆ ಚಾಯ್ಸ್ ಮನ್ಪೆರೆನೆ ದಯಪಂಡ ಅಂಚಿನ ವೆರೈಟೀಸ್ ಮುಲ್ಪ ಇತ್ತಂಡು ಅಂದು ಪನೊಲಿ. ವೆರೈಟೀಸ್ ಆಫ್ ಕಲೆಕ್ಷನ್ ಉಂಡು ಪನೊಲಿ ಮುಲ್ಪ ದಯಪಂಡ ಪೊಂದು ಲೆಕ್ ಪಂತಿನ ನಮ್ಮ ಡ್ರೆಸ್ ಮಾತ ಉಂಡತೆ ಒಂಜಿ ಅಸಲಿಂದ ಪನೊಲಿ. ಅಮ್ಮ ನಿಕ್ಕಲು ಕರೆಕ್ಟ್ ಆತೂಲೆ ಅಮ್ಮಗೆ ಬಚ್ಚಿದು ಪೋತುನು ಯಾನು ಉಂತುದು ಅರ್ಧ ಗಂಟೆ ಟೈಮ್ ದೆತ್ತೊಂಡೆ ಪರ್ಚೇಸ್ ಮನ್ಪೇರೆ ಇಂಕ ಅರ್ಧ ಗಂಟೆ ಟೈಮ್ ಆತನು. ಅಮ್ಮ ಥಿಂಕ್ ಮಂತೊಂತೀರಿ ಮೂಲೋರ ಏ ಪಪ್ಪ ದೆತ್ತೊನ್ವಲ್ಲೊಂದು ಕಾತೊಂತೀರು. ಫುಲ್ ಕನ್ಫ್ಯೂಷನ್ ಇತ್ತೆ ಯಾನು ಓವು ದೆತ್ತು ನೋಡು ಒಂದು. ಈವನ್ ಲೇಡೀಸ್ನ ರಿಸೆಪ್ಷನ್ ಪಾಡ್ನ ಮದ್ಮೆಗೆ ಪಾಡ್ನಂಚಿನ ಮಾತ ಟೈಪ್ ಆಫ್ ಲೆಹೆಂಗಾ ಸಾರೀಸ್ ಮಾತ ಮುಲ್ಪ ಉಂಡು ನಿಕುಲ್ ತೂವೊಲಿ. ನಿಕುಲ್ ಬತ್ತದಿಡ್ಡೆ ಅವರ ವಿಸಿಟ್ ಮನ್ಪೊಡೊಂದು ಏನೊಂದಿಲ್ಲ ದಯಪಣ್ಣ ಅಂಚಿನ ಟೈಪ್ ಆಫ್ ವೆರೈಟೀಸ್ ಆಫ್ ಕಲೆಕ್ಷನ್ ಮುಲ್ಪ ಉಂಡು. ಆಯ್ ಬೊಕ್ಕ ಫೈನಲಿ ಮಸ್ತ್ ಡ್ರೆಸ್ ವೇರ್ ಮಂದಿ ಬೊಕ್ಕ ಡ್ರೆಸ್ ದೆತ್ತೊಂಡೆ ಇಂಕೊಂಜಿ ಅರ್ಧ ಗಂಟೆ ಟೈಮ್ ಓಡಾಂಡ್ದೆ ಪಂಡ ಅಂಚ ಕಲೆಕ್ಷನ್ಸ್ ಇತ್ತಂಡು ಮುಲ್ಪ ತೂವೊಲಿ ಇತ್ತೆ ಆಂಡ್ ನನ್ನ ಬಿಲ್ಲಿಂಗ್ ಕೌಂಟ್ರದ ನಮ್ಮ ಪೋಕ ಎನ್ನ ಮದರ್ ಇಂಡಿಯನ್ ತೂಲೆ ಆರ್ಲ ಸ್ಮೈಲ್ ಮಂತೊಂದುಲ್ಲೆರ್ ಲೆಕ್ಕ ಡೈರೆಗ್ಲ ಲೈಕ್ ಕಾಂಡಂದು ಅರ್ಥ ಆಂಡು. ಬಟ್ ಎಂಕ್ ಮಸ್ತ್ ಖುಷಿ ಅಂಡು ದಾಲಪಲ್ಲೆ ಸ್ಮೈಲ್. ರಡ್ ಪ್ಲಾಜೋ ಪ್ಯಾಂಟ್ಲ ಟಾಪ್ಲ ತೆತ್ತೊಂದಾಂಡ್ರು ನಿಕುಲ್ ತೂವೊಲಿ. ವಾ ನಿಕುಲ B.croad ದಕ್ಲಾನ ಡೆಫಿನೆಟ್ಲಿ ವಿಸಿಟ್ ಮನ್ಪ್ಲೇದ ಪನೋದು ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಂಟಿಲ್ ಬಾ.